ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ವಾರ್ತೆದ ವಿವರ. ಕರ್ನಾಟಕ ಸರ್ಕಾರದ ತಿರ್ಗಾಟ ಉದ್ಯಮ ಪರಿಸರ ಬೊಕ್ಕ ಜೀವಿಶಾಸ್ತ್ರ ಮಂತ್ರಿ ಕೊಪ್ಪಳ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಆನಂದ್ ಸಿಂಗ್ ಧರ್ಮಸ್ಥಳಟು ತಿರ್ಗಾಟ ಉದ್ಯಮ ಇಲಾಖೆದ ಕಟ್ಟದ್ನ ನೇತ್ರಾವತಿ ಸ್ನಾನಘಟ್ಟ ಉದಿಪನ ಬೊಕ್ಕ ಬೆಳ್ತಂಗಡಿ ತಾಲೂಕು ಹೊಕ್ಕಾಡಿಗೋಳಿ ಕಂಬಳದ ಕಾರ್ಯಕ್ರಮಟು ಪಾಲ್ದೆತು ನೆರಗಾದು ಶುಕ್ರವಾರ ಹೊಸಪೇಟೆಡ್ ಹೆಲಿಕಾಪ್ಟರ್ ಧರ್ಮಸ್ಥಳಕ್ಕೂ ಬೈದೇರು. ಕರ್ನಾಟಕ ಸರ್ಕಾರದ ತಿರ್ಗಾಟ ಉದ್ಯಮ ಪರಿಸರ ಬೊಕ್ಕ ಜೀವಿಶಾಸ್ತ್ರಿ ಮಂತ್ರಿ ಬೊಕ್ಕ ಕೊಪ್ಪಳ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಆನಂದ್ ಸಿಂಗ್ ಧರ್ಮಸ್ಥಳಟು ತಿರ್ಗಾಟ ಉದ್ಯಮ ಇಲಾಖೆಡ್ ಕಟ್ಟದ್ನ ನೇತ್ರಾವತಿ ಸ್ನಾನಘಟ್ಟ ಉದಿಪನ ಬೊಕ್ಕ ಬೆಳ್ತಂಗಡಿ ತಾಲೂಕು ಹೊಕ್ಕಾಡಿಗೋಳಿ ಕಂಬುಲದ ಕಾರ್ಯಕ್ರಮಟು ಪಾಲ್ದೆತು ನೆರಗಾದು ಹೊಸಪೇಟೆಡ್ ಹೆಲಿಕಾಪ್ಟರ್ ಧರ್ಮಸ್ಥಳಕ್ಕೂ ಬತ್ತಿರು. ಶಾಸಕರ ಹರೀಶ್ ಪುಂಜ ಧರ್ಮಸ್ಥಳದ ಹರ್ಷೇಂದ್ರ ಕುಮಾರ್ ಮಂತ್ರಿಯರೇ ಎದುಕೊಂಡಿರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಕ್ಕೂ ಪೋದು ಶ್ರೀ ಮಂಜುನಾಥ ಸ್ವಾಮಿ ದೇವರಿಗೆ ಕೈ ಮುಗಿದು ವಿಶೇಷ ಪೂಜೆ ಸಂದಾಯಿತ ಮಲ್ತರು. ಧರ್ಮಾಧಿಕಾರಿ ಬೊಕ್ಕ ರಾಜ್ಯಸಭಾ ಸದಸ್ಯರು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆನ ಭೇಟಿ ಮಲ್ತದ ಯೋಗಕ್ಷೇಮ ವಿಚಾರಿತರು. ಅಲ್ಪಡ್ದು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೂ ಪೋದು ದೇವೀರ್ನ ಇಂಬು ನಟ್ಟೊಂದು ಪಿರಾ ಬತ್ತದು ಶುಕ್ರವಾರ ಧರ್ಮಸ್ಥಳೊಟ್ಟೆ ಉಪ್ಪುವೇರು. ಶನಿವಾರ ಕಾಂಡೆ ಧರ್ಮಸ್ಥಳದ ನೇತ್ರಾವತಿ ಸ್ನಾನ ಗಟ್ಟೊಲೆನು ಉದಿಪನ ಮಲ್ತದು ಬೆಳ್ತಂಗಡಿ ತಾಲೂಕು ಹೊಕ್ಕಾಡಿಗೋಳಿ ಕಂಬುಲಗೂ ಪೋದು ಕಂಬುಲ ತೂದು ಹೆಲಿಕಾಪ್ಟರ್ ಹೊಸಪೇಟೆಗೆ ಪೋಪೆರಿಂದ ತಿರಿದು ಬೈದಿದೆ. ಕುಡ್ಲದ ಪುದರ್ಪೊಯ್ಯಿ ವಕೀಲರು 49 ವರ್ಷ ಪ್ರಾಯದ ಫಾರೂಕ್ ಹೃದಯಾಘಾತ ಆದ ಬೆಂಗಳೂರು ತೀರಿರು. ಆರು ಬೊಡಿದಿ ಬುಕ್ಕ ಮಗನ ಅಗತದೇರು. ವಕೀಲರು ಫಾರೂಕ್ ಸುಪ್ರೀಂ ಕೋರ್ಟ್ ನ್ಯಾಯಾಧೀಶರಾದ ಪುನಃ ಅಬ್ದುಲ್ ನಜೀರ್ನ ಮೆಗ್ಗೆ ಆದಿತ್ತೇರು. ಕುಡ್ಲದ ಪುದರ್ಪೊಯ್ಯಿ ವಕೀಲರು 49 ವರ್ಷ ಪ್ರಾಯದ ಫಾರೂಕ್ ಹೃದಯಾಘಾತ ಆದ ಬೆಂಗಳೂರು ತೀರಿರು. ಆರು ಬೊಡಿದಿ ಬುಕ್ಕ ಮಗನ ಅಗತದೇರು. ವಕೀಲರು ಫಾರೂಕ್ ಸುಪ್ರೀಂ ಕೋರ್ಟ್ದ ನ್ಯಾಯಾಧೀಶರಾದ ಪುನಃ ಅಬ್ದುಲ್ ನಜೀರ್ನ ಮೆಗ್ಗೆ ಆದಿತ್ತೇರು. ಬೆದ್ರ ಬುಳುವಾಯಿ ಮೂಲದ ಫಾರೂಕ್ ಕುಡ್ಲಡ ವಕೀಲ ಬೇಲೆಡಿತ್ತದು ಪಾಂಡೇಶ್ವರಡು ವಾಸ ಮಲ್ತೊಂದಿತ್ತೇರು. ಇಂಚಿಪ ಹೈಕೋರ್ಟ್ ವಕೀಲರಾಯಿ ಬೊಕ್ಕ ಬೆಂಗಳೂರಿಗೂ ಪೋದು ಅವಲಿತ್ತೇರು. ಬೇದ ಧರ್ಮದ ಜವನನ ಒಟ್ಟಿಗೂ ಹಿಂದೂ ಜವಂದಿ ಬೆಂಗಳೂರಿಗೂ ಬಸ್ಸು ಪೋಂದು ಪುನ ಬಗೆಟ್ ನಿಘಂಟದ ಮಾಹಿತಿ ತಿಕ್ಕನ ಹಿಂದೂ ಸಂಘಟನೆ ಕಾರ್ಯಕರ್ತರು ಬಸ್ಸನ್ನು ತಡೆತದು ಇರುವೆರಿನ ಪೊಲೀಸರಿಗೆ ಒಪ್ಪಿಯಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕು ಕಲ್ಲಡ್ಕ ಕೈತಲ್ದ ದಾಸಕೋಡಿಡು ನಡತದಂಡ. ಬೇದ ಧರ್ಮದ ಜವನನ ಒಟ್ಟಿಗೂ ಹಿಂದೂ ಜವಂದಿ ಬೆಂಗಳೂರಿಗೂ ಬಸ್ಸು ಪೋಂದು ಪುನ ಬಗೆಟ್ ನಿಘಂಟದ ಮಾಹಿತಿ ತಿಕ್ಕನ ಹಿಂದೂ ಸಂಘಟನೆ ಕಾರ್ಯಕರ್ತರು ಬಸ್ಸನ್ನು ತಡೆತದು ಇರುವೆರಿನ ಪೊಲೀಸರಿಗೆ ಒಪ್ಪಿಯಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕು ಕಲ್ಲಡ್ಕ ಕೈತಲ್ದ ದಾಸಕೋಡಿಡು ನಡತದಂಡು. ಕುಡ್ಲಡದ ಖಾಸಗಿ ಬಸ್ಸಡು ಬೇತೆ ಬೇತೆ ಧರ್ಮದ ಆಣ ಪೊಣ್ಣು ಪೋಂದು ಪುನ ಬಗೆಟ್ ಮಾಹಿತಿ ತಿಕ್ಕನ ಕಲ್ಲಡ್ಕ ಪ್ರಖಂಡದ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಕಾರ್ಯಕರ್ತರು ದಾಸಕೋಡಿಡು ಬಸ್ಸನ್ನು ತಡೆತದು ಉಂತಾದಿರು. ಬಸಡಿತ್ತಿನ ಇರುವೇರಿನ ಜಪುಡಾಯರ ತುನಗ ಬಸಡಿತ್ತಿನ ಜನಕ್ಲು ಬೊಕ್ಕ ಕಾರ್ಯಕರ್ತರಿಗೆ ಪಾತೆರಗೂ ಪಾತೆರ ಜೋರ್ ಆತಂಡು. ಅಪಗ ಹಿಂದೂ ಜವಂದಿ ಹಿಂದೂ ಕಾರ್ಯಕರ್ತರಿಗೆ ಈ ಬಗೆಟ್ ಜೋರ್ ಮಲ್ಪುನ ವಿಡಿಯೋಲ ಸುದ್ದಿ ಆತಂಡು. ಪೊಲೀಸರು ಆ ಜಾಗಿಗೆ ಬತ್ತದು ಇರುವೇರನ್ನ ಪೊಲೀಸ್ ಸ್ಟೇಷನ್ಗೆ ಎತ್ತೊಂದು ಪೋದು ಪಾತ್ರಕತೆ ನಡಪಾದು ಇಲ್ಲದಕ್ಕಿನ ಒಟ್ಟಿಗೂ ಕಡಪುಡ್ದು ಕೊಡ್ತೀರು. ಬೆಳ್ತಂಗಡಿ ತಾಲೂಕು ನಾವೂರು ಗ್ರಾಮ ಜನತಾ ಕಾಲನಿದ 27 ವರ್ಷ ಪ್ರಾಯದ ಸೈನಾಜ್ ಬೊಕ್ಕ ಅವ್ವೆ ತಾಲೂಕುದ ಇಂದಬೊಟ್ಟು ಗ್ರಾಮ ಕಲ್ಲಾಜಿದ 29 ವರ್ಷ ಪ್ರಾಯದ ಅಬ್ದುಲ್ ಆರಿಫ್ ಪ್ರೀತಿ ಮಲ್ತದು 2016 ನಾವೂರ್ದ ಮುರಾ ಮುಹಿದ್ದೀನ್ ಜುಮ್ಮಾ ಪಳ್ಳಿಡ್ ಮದಿಮೆ ಆದಿತ್ತೇರು. ಅಡ ಇತ್ತೆ ಖಂಡನಿ ಪರ್ದು ಬತ್ತದು ಪೆಟ್ಟುಪಾಡಿನ ಬಗೆಟ್ ಬುಡಿದಿ ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರು. ಬೆಳ್ತಂಗಡಿ ತಾಲೂಕು ನಾವೂರು ಗ್ರಾಮ ಜನತಾ ಕಾಲನಿದ 27 ವರ್ಷ ಪ್ರಾಯದ ಸೈನಾಜ್ ಬೊಕ್ಕ ಅವ್ವೆ ತಾಲೂಕುದ ಇಂದಬೊಟ್ಟು ಗ್ರಾಮ ಕಲ್ಲಾಜಿದ 29 ವರ್ಷ ಪ್ರಾಯದ ಅಬ್ದುಲ್ ಆರಿಫ್ ಪ್ರೀತಿ ಮಲ್ತದು 2016 ನಾವೂರ್ದ ಮುರಾ ಮೊಹಿದ್ದೀನ್ ಜುಮ್ಮಾ ಪಳ್ಳಿಡು ಮದಿಮೆ ಆದಿತ್ತೇರು. ಮುಕ್ಲೆಗ್ ಇರುವೇರು ಜೋಕ್ಲು ಉಳ್ಳೇರು. ಸುರುಸುರುಕು ಕಂಡನಿ ಬುಡಿದಿ ಎಡ್ಡೆಡಿತ್ತೇರು. ದಿನ ಪೋಯಿನಂಚನೆ ಕಂಡನಿ ಆರಿಫ್ ಪರ್ದು ಬತ್ತದು ಲಡಾಯಿ ಮಲ್ತೊಂದು ಪೆಟ್ಟುಪಾಡು ನಡೆಮುಟ್ಟ ಸಂಗತಿ ದುಂಬುಪೋಂಡು. ಈ ವಿಚಾರ ಗೊತ್ತಾದು ರಡ್ಡಿ ಇಲ್ಲದಕ್ಲು ಪಾತ್ರ ಕತೆಟ್ಟು ಅವಿನ ಸರಿ ಮಲ್ತಿ ಬೊಕ್ಕ ನಡಗ್ರಾಮದ ಕುತ್ತೊಟ್ಟು ಪನ್ಪುನವಲು ಬಾಡಿಗೆ ಇಲ್ಲು ಮಲ್ತಿತ್ತೀರು. ಆರಿಫ್ಗ್ ಗುರುವಾಯನ ಕೆರೆಟ್ ಮರತ ಮಿಲ್ಲಿಡ್ ಕೆಲಸ ಇತ್ತಂಡು ಡಿಸೆಂಬರ್ 11 ಬಯ್ಯ 5 ಗಂಟೆಗೆ ಆರಿಫ್ ಇಂದ ಬೊಟ್ಟು ಕಲ್ಲಾಜಿದ ಅಪ್ಪೆನ ಇಲ್ಲಡೆ ಪೋಯಿಂದು ಬೈಕ್ಡ್ ಬೊಡಿದಿ ಜೋಕ್ಲಿನ ಕುಲ್ಲಾ ಒಂದು ಪೂತೆ. ನಾವೂರ್ಗು ಎತ್ತನಗ ಬೈಕ ಹಾಳಾಂಡು ನಿನ್ನ ಅಣ್ಣೆ ಹಮೀದ್ನ ಇಲ್ಲಡೆ ಪೋಯಿಂದು ಅಡೆಲ್ಲೆ ತಂದು ಪೋನಾಗ ಇಲ್ಲಗ್ ಬೀಗ ಪಾಡ್ದಿತ್ತಂಡು. ಆರಿಫ್ ಬೀಗ ಪೊಲಿತದು ಬೊಡೆದಿನ ಉಲಾಯಿ ಪಾಡ್ದು ಪರ್ನ ಪೋಡ್ಸುಡು ಪೆಟ್ಟು ಪಾಡ್ದೆ. ಬೊಡ್ಚಾಂದಿ ಚಲ್ಲು ಪಾತೆರಡು ನೆರ್ದು ಇಡೀ ಶರೀರಗೂ ಪೆಟ್ಟು ಪಾಡ್ದು ಚಪಾತಿ ಲಾಟನ ಕೋಲುಡು ಕಾರುಗು ಸಮ ಪೆಟ್ಟು ಪಾಡ್ದೆ ಪೊಂಜೆನ ಕಾರು ಪೊಲಿದುಂಡು. ಈ ವಿಚಾರ ಗೊತ್ತಾದು ಸೈನಾಜ್ನ ಅಪ್ಪೆ ಇಲ್ಲದಕ್ಲು ಬೆಳ್ತಂಗಡಿ ಸರಕಾರಿ ಆಸ್ಪತ್ರೆಗೆ ಪಾಡ್ದೇರು. ಎನ್ನ ಖಂಡನಿಯಾಗ ಗಾಂಜಾ MDM ಒಯ್ಪುನ ಅಭ್ಯಾಸ ಉಂಡು ಅಂಚಾದ ಹಿಂಸೆ ಕೊರೊಂದುಲ್ಲೇರು. ಎಂಕ ನ್ಯಾಯ ಬೋರ್ಡು ಅಂಚಾದ ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೆ ಎಂದು ಪೆಟ್ಟಾಯಿನ ಸೈನಾಜ್ ಮಾಧ್ಯಮಗೂ ಮಾಹಿತಿ ಕೊಡ್ತೀರು. ಬೆಳ್ತಂಗಡಿ ಪೊಲೀಸರು ಕೇಸ್ ತಂದು ತನಿಖೆ ದುಂಬರಿತಿದ್ದೇರು. ನನ್ನ ಹೆಸರು ಸೈನಾಜ್ ಅಂತ. ನಾನು ಕೈಕಂಬದವನು. ನನಗೆ ಮದುವೆಯಾಗಿ 10 ವರ್ಷ ಆಯಿತು.
ಮದುವೆಯಾಗಿ ಇಂದಬೆಟ್ಟು ಕಲ್ಲಾಜಿಗೆ ಕೊಟ್ಟದ್ದು ನನ್ನನ್ನು. ಕಲ್ಲಾಜಿಯಲ್ಲಿ 4-5 ವರ್ಷ ಅಲ್ಲಿದ್ವಿ ನಾವು. ಮದುವೆ ಆದ ಮೊದಲಲ್ಲಿ ನಾನು ತಾಯಿ ಮನೆಯಲ್ಲೇ ಇದ್ದೆ. ಆನಂತರ ಕಲ್ಲಾಜಿಯಲ್ಲಿ ಸ್ವಂತ ಮನೆ ಮಾಡಿದರು. ಆ ಮನೆ ಕೆಲಸ ಎಲ್ಲ ಪೂರ್ತಿ ಆಗಲಿಲ್ಲ. ಒಂದು 5 ವರ್ಷ ಅಲ್ಲಿ ಇದ್ವಿ ನಾವು. ಕರೆಂಟ್ ಯಾವುದು ಇರಲಿಲ್ಲ ಮನೆಯಲ್ಲಿ. ಅದಕ್ಕೆ ಕುತ್ರೊಟ್ಟಲ್ಲಿ ನಾವು ಬಾಡಿಗೆ ಮನೆಯಲ್ಲಿ ವಾಸ ಇದ್ವಿ. ಆ ಬಾಡಿಗೆ ಮನೆಯಲ್ಲಿ ನನಗೆ ಇದು ಅಲ್ಲಿ ಅವರು ಹೊಡೆದು ಒಂದು 2 ಏಟಲ್ಲಿ ಹೊಡೆದ್ರು. ಮತ್ತು ಅಲ್ಲಿ ಇಡೀ ಸ್ಪ್ರೆಡ್ ಆಗುತ್ತೆ ಅಂತ ಅಲ್ಲಿಂದ ನನ್ನ ತಾಯಿ ಮನೆಗೆ ಕರ್ಕೊಂಡು ಹೋಗ್ತೀನಿ ಅಂತ ಕರ್ಕೊಂಡೋದ್ರು. ಕರ್ಕೊಂಡೋಗಿ ಅರ್ಧದಲ್ಲಿ ನಾವರದಲ್ಲಿ ಅವರ ಬೈಕ್ ಕೆಟ್ಟೋಯ್ತು. ಆನಂತರ ಅಲ್ಲಿಂದ ಅಣ್ಣನ ಮನೆಗೆ ನೇರವಾಗಿ ಕರ್ಕೊಂಡೋಗಿ ಅಲ್ಲಿ ಯಾರು ಇರಲಿಲ್ಲ. ಬಾಗಿಲು ಬೀಗೆಲ್ಲ ಮುರಿದು ಮನೆಗೆ ಒಳಗೆ ಹೂಡಾಕಿ ನನಗೆ ಚಿಲ್ಕಲ್ಲಿ ಹಾಕಿ ಹೊಡೆದಿದ್ದು ನಾವರದಲ್ಲಿ ಅಣ್ಣನ ಮನೆಯಲ್ಲಿ. ಮದುವೆಗೆ 10 ವರ್ಷ ಆಯಿತು. 10 ವರ್ಷದಿಂದಲೂ ಇದೇ ರೀತಿ. ಆದರೆ ಗಂಡ ಬೇಕಲ್ಲ ಅಂತ ಹೀಗೆ ಪಂಚಾಯತಿಗೆಲ್ಲ ಮಾಡಿ ಬಿಟ್ಟರು, ಸರಿ ಆಗ್ತಾರೆ ಅಂತ. ಇದು ಕೊನೆಯದಾಗಿ ನನ್ನ ಕೈಕಾಲೆಲ್ಲ ಮುರಿದಾಕ್ಬಿಟ್ರು. ಕಾಲಿಗೆ ಚಪಾತಿ ಕೋಲಲ್ಲಿ ಚಪಾತಿ ಮಾಡೋ ಲಟ್ಟಣಿಗೆಯಲ್ಲಿ ಹೊಡೆದಿದ್ದವರು. ಬೇರೆ ಮೈಕೈ ಇಡೀ ಹೊಡೆದಿದ್ದಾರೆ, ತಲೆಯಿಂದ ಕಾಲುವರೆಗೂ ಎಲ್ಲ ಅಲ್ಲಲ್ಲಿ ರಕ್ತ ಕಟ್ಟಿದೆ. ರಾಷ್ಟ್ರೀಯ ರಾಜಮಾರ್ಗ 159 ಕುಡ್ಲದ ಬಿಕರ್ಣ ಕಟ್ಟಿಡ್ದು ಕಾರ್ಲದ ಸಾಣೂರು ಮುಟ್ಟದ 4 ಸಾಲ ಮಾರ್ಗ ಕಟ್ಟುನ ಯೋಜನೆದ ಅಲೈನ್ಮೆಂಟ್ ಅಪಗಪಗ ಬದಲು ನಡೆದು ಭ್ರಷ್ಟಾಚಾರಕ್ಕೆ ಇಡೀ ಮಲ್ತು ಕೊಡ್ದಿತ್ತು. ಅಧಿಕಾರಿಲು ಬೊಕ್ಕ ರಾಜಕಾರಣಿಲು ಒಂದೆಟ್ಟು ಸೇರೊಂದೇರಿಂದ SDPI ಬೆದ್ರದ ಗುರ್ಕಾರಿರು ಆಸಿಫ್ ಕೋಟೆಬಾಗಿಲು ಸುದ್ದಿ ಕೂಟುಡು ದೂರದೇರು. ರಾಷ್ಟ್ರೀಯ ರಾಜಮಾರ್ಗ 159 ಕುಡ್ಲದ ಬಿಕರ್ಣ ಕಟ್ಟಿಡ್ದು ಕಾರ್ಲದ ಸಾಣೂರು ಮುಟ್ಟದ 4 ಸಾಲ ಮಾರ್ಗ ಕಟ್ಟುನ ಯೋಜನೆದ ಅಲೈನ್ಮೆಂಟ್ ಅಪಗಪಗ ಬದಲು ನಡೆದು ಭ್ರಷ್ಟಾಚಾರಕ್ಕೂ ಇಡೆಮಲ್ತು ಕೊರ್ದಿತ್ತು. ಅಧಿಕಾರಿಲು ಬೊಕ್ಕ ರಾಜಕಾರಣಿಲು ಒಂದೆಟ್ಟು ಸೇರೊಂದಿருந்து SDPI ಬೆದ್ರದ ಗುರ್ಕಾರಿರು ಆಸಿಫ್ ಕೋಟೆಬಾಗಿಲು ದೂರದೇರು. ಈ ಬಗೆಟ್ ಆರು ಸುದ್ದಿ ಕೂಟುಡು ಪಾತಿರ್ದು 2014 ಶುರುವಾಯಿನ ಈ 4 ಸಾಲ ಮಾರ್ಗ ಅಭಿವೃದ್ಧಿದ ಯೋಜನೆ ತಯಾರು ಕೆಲಸ ನನಲ ಮುಗಿದ್ದಿಜಿ. ಒರ 3D ಆಯ್ ಬೊಕ್ಕ ಅಲೈನ್ಮೆಂಟ್ ಬದಲ್ಪುನಂಚ ಇಜ್ಜಿ ಅಂಡ ಮುಲ್ಪ ಅಲೈನ್ಮೆಂಟ್ ಅಪಗಪಗ ಬದಲ್ತದೇರು. ಬೆದ್ರದ ಮಾರ್ಪಾಡಿ ಗ್ರಾಮಡು ಕಾರ್ಬಾರದಕ್ಲಿನ ಕಟ್ಟೋಣ ಅಡಿಜಾಗಿ ಬೊಕ್ಕ ಜಾಗೇಲಿನ ಬಚಾವ್ ಮಲ್ಪನ ಹಾಳು ಉದ್ದೇಶಡು ಅಕ್ಲನ ಒತ್ತಡಗು ಬಗ್ಗದು ನಕ್ಷಿನ ಇಡೀ ಬದಲ್ತದೆ. ಸರ್ಕಾರಿ ಭೂಮಿ ತಿನ್ನಲ ಐನ ಗಳಸುನಿನ ಬುಡ್ದು ಅಧಿಕಾರಿಲು ಕೆಲವು ಖಾಸಗಿ ಜಾಗೇಲಿನ ಸ್ವಾಧೀನ ಮಲ್ಪೆರೆ ಕುತಂತ್ರ ಮಲ್ತದೆ. ಸರ್ಕಾರಿ ಭಂಡಾರಗು ನಷ್ಟ ಮಲ್ತೊಂದುಲೇರು. ಬೆದ್ರದ ಒಂಜಿ ಕೈಗಾರಿಕಾ ಪ್ರದೇಶ ಕಡಲ್ಕೆರೆ ಇಂಡಸ್ಟ್ರಿಯಲ್ ಏರಿಯಾಡೆ ಆದ್ ರಾಜಮಾರ್ಗ ಪೋಪುನಂಚ ಮಲ್ತದೇರು. ಹೊಸ ಅಲೈನ್ಮೆಂಟ್ ಪ್ರಕಾರ ಗುರುಪೊರಡು ಹೊಸ ಸಂಕೊಡ್ದು 100 ಮೀಟರ್ ದೂರ ರಡ್ಡು ಹೊಸ ಸಂಕ ಕಟ್ಟೋಡಾತಡೆ ಅಡ್ಡೂರುಡೆ ಆದ್ ರಾಜಮಾರ್ಗ ಪೋಪುಂಡು. ಒಂದೇನು ಮಾತ ಗುಮನಗದೆ ತೊನ್ನಗ ಭೂಮಾಫಿಯಾ ಕಾರ್ಬಾರ್ಡ್ ಅಲೈನ್ಮೆಂಟ್ ತನ್ಕುಲೆಗೆ ಬೋಡಾಯ್ನಂಚ ಬದಲ್ತದೆ. ಒಂದೇನು ಸರಿ ಮಲ್ತಜಿನ ಪೊರ್ಂಬಾಟ ನಡಪವನೊಂದು ಆಸಿಫ್ ಕೋಟೆಬಾಗಿಲು ಪಂಡೇರು. 2014ರಲ್ಲಿ ಆರಂಭವಾದಂತಹ ಕೆಲಸ ಕಾರ್ಯಗಳು ಇವತ್ತು 2022ರವರೆಗೂ ಕೂಡ ಮುಗಿಲಿಲ್ಲ. ಪದೇ ಅಲೈನ್ಮೆಂಟ್ಗಳನ್ನು ಬದಲಾಯಿಸಿಕೊಂಡು ಏನು ರಾಷ್ಟ್ರೀಯ ಹೆದ್ದಾರಿಯ ಕಾನೂನುಗಳಿವೆಯಾ ಅದನ್ನು ಉಲ್ಲಂಘನೆ ಮಾಡಿಕೊಂಡು ನಿರಂತರ ಭ್ರಷ್ಟಾಚಾರಕ್ಕೆ ಎಡೆ ಮಾಡಿಕೊಡ್ತಾ ಇದ್ದಾರೆ. ಇದರಲ್ಲಿ ಅಧಿಕಾರಿಗಳು ಶಾಮೀಲಾಗಿದ್ದಾರೆ, ಅದೇ ತರಹ ರಾಜಕಾರಣಿಗಳು ಶಾಮೀಲಾಗಿದ್ದಾರೆ. 3D ಆದ ನಂತರ ಪುನಃ ಅಲೈನ್ಮೆಂಟಿಗೆ ಹೋಗಬಹುದೇ ಎನ್ನುವುದು ನಮ್ಮ ಒಂದು ಪ್ರಮುಖ ಪ್ರಶ್ನೆಯಾಗಿದೆ. ಇದರಲ್ಲಿ ಮೊದಲ ಅಧಿಸೂಚನೆ ನೀಡಿದ ಜಮೀನುಗಳನ್ನು ಈಗ ಹೊಸ ಅಧಿಸೂಚನೆಯಲ್ಲಿ ಆ ಭೂಮಿಗಳನ್ನು ಸಂಪೂರ್ಣವಾಗಿ ಬಿಟ್ಟಿರುವುದು ಒಂದು ಭ್ರಷ್ಟಾಚಾರಕ್ಕೆ ಪ್ರಮುಖ ಕಾರಣವಾಗಿದೆ. ಇದರಲ್ಲಿ ಏನಂದರೆ ಭೂಮಾಫಿಯಾಕ್ಕೆ ಎಡೆ ಮಾಡಿಕೊಟ್ಟಿರುವುದು ಸಂಪೂರ್ಣ ಇಲ್ಲಿ ಕಾಣಲಿಕ್ಕೆ ಸಾಧ್ಯವಾಗ್ತಿದೆ. ಪ್ರಭಾವಿ ವ್ಯಕ್ತಿಗಳ ಜಮೀನುಗಳನ್ನು ಉಳಿಸುವುದಕ್ಕೋಸ್ಕರ ಏನು ಮಾಡಿದ್ದಾರೆ ಅಂದರೆ ಸರಕಾರಿ ಜಮೀನುಗಳನ್ನು ಬೇಕಾದಷ್ಟು ಸರಕಾರಿ ಜಮೀನುಗಳಿವೆ ಅಲ್ಲಿ. ಆ ಸರಕಾರಿ ಜಮೀನುಗಳನ್ನು ಬಿಟ್ಟು ಇವರು ಸರಕಾರಿ ಬೊಕ್ಕಸಕ್ಕೆ ಎಷ್ಟರ ಮಟ್ಟಿಗೆ ನಷ್ಟವನ್ನು ಉಂಟು ಮಾಡಿದ್ದಾರೆ ಅಂದರೆ ಆ ಜಮೀನುಗಳನ್ನು ಉಪಯೋಗಿಸದೆ ಇವರು ಪ್ರೈವೇಟ್ ಲ್ಯಾಂಡ್ಗಳನ್ನು ಎಕ್ವೈರ್ ಮಾಡಲಿಕ್ಕೆ ಹೋಗಿದ್ದಾರೆ. ಇವರಿಗೆ ಆ ಗುರುಪುರ ಬ್ರಿಡ್ಜ್ ಮಾಡುವಾಗ ಅದೇ ಬ್ರಿಡ್ಜನ್ನು ಕ್ರಿಯೇಟ್ ಮಾಡ್ಬೋದಿತ್ತಲ್ಲ. 39,42,00,000 ಉಪಯೋಗಿಸಿದ್ದಾರೆ ಆ ಬ್ರಿಡ್ಜಿಗೆ. ಆ ಬ್ರಿಡ್ಜಿಗೆ ಉಪಯೋಗಿಸುವಾಗ ಈಗ 2 ಬ್ರಿಡ್ಜ್ ಆಗಬೇಕು. ಇವರು ಈ ಲಾಬಿಗೆ ಮಣಿದು 150 ಎಕರ್ ಲ್ಯಾಂಡ್ ಇರುವಂಥ ಕೆಲವು ವ್ಯಕ್ತಿಗಳಿಗೆ ಅಲ್ಲಿ ಅದು ನೆಕ್ಸ್ಟ್ ಅದು ಇದೆ ಲ್ಯಾಂಡ್ ಮಾಫಿಯಾ, ಅಲ್ಲಿ ಅವರಿಗೆ ಬೇಕಾಗಿ ಇವರು ಬ್ರಿಡ್ಜ್ಗಳನ್ನೇ ಹೊಸತು ನಿರ್ಮಿಸ್ತಾರೆ. ಈ ಬ್ರಿಡ್ಜನ್ನು ಕೆಲವು ಅಂದರೆ ಅವರಿಗೆ ಬೇಕಾದಂಥ ವ್ಯಕ್ತಿಗಳಿಗೆ ಬೇಕಾಗಿ ಈ ರಾಜಕಾರಣಿಗಳ ಬೆಂಬಲದಿಂದ ಅವರ ವ್ಯಾಪ್ತಿಗೆ ಬರುವಂಥ ವ್ಯಕ್ತಿಗಳಿಗೆ ಬೇಕಾಗಿ ನಿರ್ಮಿಸಿದಾಗ ಹೇಗಿದೆ. ಇದರ ಒಂದು ಮಾಡುವುದಾದರೆ ಇದೇ ಬ್ರಿಡ್ಜಿನ ಪಕ್ಕದಲ್ಲಿ ಇನ್ನೊಂದು ಬ್ರಿಡ್ಜನ್ನು ಕ್ರಿಯೇಟ್ ಮಾಡಿ ಅಲ್ಲಿಗೆ ಅಲೈನ್ಮೆಂಟನ್ನು ಕರೆಕ್ಟ್ ಮಾಡಿಕೊಂಡು ಹೋಗ್ಬೋದಿತ್ತು, ಹೌದಲ್ವ? ಇದು ಕಂಪ್ಲೀಟ್ 100 ಮೀಟರ್ ಡಿಸ್ಟೆನ್ಸಲ್ಲಿ ಪುನಃ ಇವರು 2 ಬ್ರಿಡ್ಜ್ಗಳನ್ನು ಮಾಡ್ತಾ ಇದ್ದಾರೆ. ಹೀಗೆ ಅಲೈನ್ಮೆಂಟ್ ಮುಖಾಂತರ ಅದು ಎಲ್ಲಿಗೆ ಹೋಗ್ತದೆ ಅಂದರೆ ಗುಡ್ಡಕ್ಕೆ ಹೋಗ್ತದೆ. ಅದಕ್ಕೆ ಇನ್ನು ಅಲ್ಲಿ ಮಣ್ಣು ತುಂಬಿಸಬೇಕಾದ್ರೆ ಗುಡ್ಡಕ್ಕೆ ಇನ್ನೊಂದು ಗುಡ್ಡ ತೆಗಿಬೇಡವಾ, ಇನ್ನೊಂದು ಬೆಟ್ಟವನ್ನು ತೆಗಿಬೇಡವಾ, ನೈಸರ್ಗಿಕ ಸಂಪತ್ತನ್ನು ಇವರು ಹಾಳು ಮಾಡುವಂಥ ವ್ಯವಸ್ಥೆ.
ಆರಿಸಿ ಕಳಿಸಿದಂತಹ ರಾಜಕಾರಣಿಗಳು ಕೇಳಲಿಲ್ಲ ಹೇಳಿ ಆದರೆ ಇನ್ಯಾರು ಕೇಳುವುದು? ಇದಕ್ಕೆ ಸಂಪೂರ್ಣ ಜವಾಬ್ದಾರಿ ನಾನು ಹೇಳ್ತಾ ಇದ್ದೇನೆ, ನಮ್ಮ ಲೋಕಸಭಾ ಸದಸ್ಯರಾದಂತಹ ನಳಿನ್ ಕುಮಾರ್ ಕಟೀಲ್ ರವರು ಇದಕ್ಕೆ ಸಂಪೂರ್ಣ ಜವಾಬ್ದಾರಿ. ಸರಿಯಾದಂತಹ ವ್ಯವಸ್ಥೆ ಮಾಡಿಕೊಡ್ಬೇಕು. ಇಲ್ಲಾಂದರೆ ನಾವು ಈ ಕೂಡಲೇ ವಿತಿನ್ ಶಾರ್ಟ್ ನಾವು ಅಲ್ಲಿ ಧರಣಿ ಹೂಡ್ತೇವೆ. ನಿರಂತರ ಸರ್ಕಾರಿ ಬೊಕ್ಕಸದ ನಷ್ಟವನ್ನು ಏನು ಇವರು ಮಾಡಿದಾರ ಅದನ್ನು ಇವರು ಭರಿಸಲಿಲ್ಲ ಹೇಳಿ ಆದರೆ ನಾವು ಅಲ್ಲಿ ಕೂತ್ಕೊಳ್ತೇವೆ ಧರಣಿ. ಎಸ್ಡಿಪಿಐ ಕಾರ್ಯಂತರ ನಿಸಾರ್ ಮರವೂರು, ಅಯೂಬ್ ಸೂರಿಂಜೆ ಬೊಕ್ಕ ಸಲಾಂ ಸುದ್ದಿ ಕೂಟುಡಿತ್ತೀರು. ಇಂಚಿಪದ ಪಾಕ ವರ್ಷಲಿಡ್ದು ಕಾಡ್ದ ಮುರ್ಗುರು ನಾಡುಗು ಬರೊಂದು ಪುನವು ಹಿಚ್ಚೊಂದುಂಡು. ಒಂದು ಊರ್ದ ಜನಕ್ಲೆಗ್ ಭಾರಿ ಪೂಡಿಕಿದ ಸಂಗತಿ ಆದುಂಡು. ಕಡಬ ತಾಲೂಕದ ಶಿರಾಡಿ ಗ್ರಾಮದ ಅಡ್ಡಹೊಳೆ ಕೈತಲು ಕಾಡಾನೆ ಒಂಜಿ ತೋಜಿದು ಜನಕ್ಲು ಪೋಡಿತೊಂದಿರು. ಇಂಚಿಪದ ಪಾಕ ವರ್ಷಲಿಡ್ದು ಕಾಡ್ದ ಮುರ್ಗುರು ನಾಡುಗು ಬರೊಂದು ಪುನವು ಹಿಚ್ಚೊಂದುಂಡು. ಒಂದು ಊರ್ದ ಜನಕ್ಲೆಗ್ ಭಾರಿ ಪೋಡಿಗೆದ ಸಂಗತಿ ಆದುಂಡು. ಚಿಟ್ಟೆಪಿಲಿ ಆನೆ ತೋಜಿನವು ಇತ್ತೆ ಕಾಯಮ ಒಂದುಂಡು. ಕಡಬ ತಾಲೂಕದ ಶಿರಾಡಿ ಗ್ರಾಮದ ಅಡ್ಡಹೊಳೆ ಕೈತಲು ಕಾಡಾನೆ ಒಂಜಿ ತೋಜಿದು ಜನಕ್ಲು ಪೋಡಿತೊಂದಿರು. ಅಡ್ಡಹೊಳೆ ಪೆಟ್ರೋಲ್ ಪಂಪ್ ಕೈತಲು ಕಾಡಿಡ್ದು ರಾಜಮಾರ್ಗವು ಬತ್ತಿನ ಆಣಾನೆ ಮಾರ್ಗ ಕಡಪುನಗ ಮಾರ್ಗ ಅಗೆಲ ಮಲ್ಪೆರ ದೆತ್ತುಪಾಡ್ನ ಗುಂಡಿಗೆ ಬೂರ್ದು ಭಾರಿ ಕಷ್ಟೋಡು ಮಿತ್ತು ಬತ್ತದು ಪೋಯಿನ ಆನೆ ಅಯ್ಯಪ್ಪ ದೇವಸ್ಥಾನ ಕೈತಲ್ದಡಿ ಪೇರಮಜಲ್ ಮಾರ್ಗೋಡೆ ಜನಕ್ಲು ವಾಸ ಮಲ್ತೊಂದು ಪುನ ಜಾಗಿಡೆ ಪೋದು ಕಾಡು ಸೇರ್ದಂಡು. ಆನೆ ಪೋಪುನ ಸಾದಿಡೆ ಜನಕ್ಲು ಬರನ್ನಂಚ ಗ್ರಾಮದಕ್ಲು ಬೊಬ್ಬೆ ಪಾಡೊಂದು ಕೂಕ್ಲು ಪಾಡೊಂದು ಜಾಗೃತಿ ಪನೊಂದಿತ್ತೀರು. ರಾತ್ರಿ ತೋಜಿನ ಆನೆ ಪಗೇಳ್ಡೆ ತೋಜಿದಂಡು. ಆಂಡ ಕಾಡಾನೆ ಜನಕ್ಲೆಗೆ ಬೊಕ್ಕ ಕೃಷಿಕ ದಾನ ನಷ್ಟ ಮಲ್ಪಂದೆ ಬತ್ತನಂಚಿನೆ ಪಿರ ಕಾಡ್ಗ್ ಪೋತುಂಡು. ವಾಮದ ಪದವು ವಲಯ ಬಂಟೇರ್ನ ಸಂಘದ ನಿಲೆಟ್ ಪದವು ಬಂಟೇರ್ನ ಭವನ ಕಟ್ಟೆರೆ ಪಂಚಾಂಗ ಪಾಡುನ ಕಾರ್ಯಕ್ರಮ ಜನವರಿ 5ಕ್ಕೆ ನಡಪೇರಿತ್ತದೆ. ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಕಾರ್ಯಕ್ರಮ ಗುರುವಾರ ಸಂಘದ ಆಫೀಸಿಲ್ ನಡತ್ತದೆ. ವಾಮದ ಪದವು ವಲಯ ಬಂಟೇರ್ನ ಸಂಘದ ನಿಲೆಟ್ ಪದವು ಬಂಟೇರ್ನ ಭವನ ಕಟ್ಟೆರೆ ಪಂಚಾಂಗ ಪಾಡುನ ಕಾರ್ಯಕ್ರಮ ಜನವರಿ 5ಕ್ಕೆ ನಡಪೇರಿತ್ತದೆ. ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಕಾರ್ಯಕ್ರಮ ಗುರುವಾರ ಸಂಘದ ಆಫೀಸಿಲ್ ನಡತ್ತದೆ. ಸಂಘದ ಗುರುಕಾರ್ಯರು ವಸಂತ ಶೆಟ್ಟಿ ಕೇದಗೆ ಎದುಕೊಂಡಿರು. ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘದ ಗುರುಕಾರ್ಯರು ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಶಿಲಾನ್ಯಾಸ ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಮಲ್ತೇರು. ತಾಲೂಕು ಬಂಟೇರ್ನ ಸಂಘದ ಕಾರ್ಯಂತಿರು ಜಗನ್ನಾಥ ಚೌಟ ಬದಿಗುಡ್ಡೆ, ಬೊಳ್ಳೂರು ಬಂಟೇರ್ನ ಸಂಘದ ದುಂಬುದ ಗುರುಕಾರ್ಯರು ಕಿಶೋರ್ ಕುಮಾರ್ ಭಂಡಾರಿ, ಸಿದ್ದಕಟ್ಟೆ ಬಂಟೇರ್ನ ಸಂಘದ ಗುರುಕಾರ್ಯರು ಪುಡುಂಬ ಪೊಸೆಲ್ ಸಂದೇಶ್ ಶೆಟ್ಟಿ, ಕಾವಳಕಟ್ಟೆ ಬಂಟೇರ್ನ ಸಂಘದ ಗುರುಕಾರ್ಯರು ಜಗನ್ನಾಥ ಶೆಟ್ಟಿ ಕೆದ್ದಲಿಗೆ ಬಿನ್ನೆರಾದಿತ್ಯರು. ವಾಮದ ಪದವು ವಲಯ ಬಂಟೇರ್ನ ಸಂಘದ ಮರ್ಯಾದಿ ಗುರುಕಾರ್ಯರು ಅಮ್ಮೂರೈ ಹರ್ಕಾಡಿ, ಬನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ಗುರುಕಾರ್ಯರು ಜಯಪ್ರಕಾಶ್ ಶೆಟ್ಟಿ ಬುಳೇರಿ, ಪೊಂಜಲಿನ ಘಟಕದ ಗುರುಕಾರ್ದಿ ಚೇತನ ರಾಮಚಂದ್ರ ಶೆಟ್ಟಿ, ಯುವ ಘಟಕದ ಗುರುಕಾರ್ಯರು ಪ್ರಜ್ವಲ್ ಶೆಟ್ಟಿ, ವಾಮದ ಪದವು ವಲಯ ಬಂಟೇರ್ನ ಸಂಘದ ಒತ್ತು ಗುರುಕಾರ್ಯರು ಯಶೋಧರ ಶೆಟ್ಟಿ ದಂಡೆ ಈ ಪೊರ್ತುಡಿತ್ತೇರು. ರಮೇಶ್ ಶೆಟ್ಟಿ ವಾಮದ ಪದವು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸೀಕ್ ದಕ್ಲನಂಚ ಆಸ್ಪತ್ರೆಗೆ போது ಬಂಗಾರ ಪದ್ದೆ ಕಂಡದು ಸಿಲಿಕಾನ್ ಸಿಟಿ ಸೇರಿದನ ಕಳವೆ ದಿನ ಧರ್ಮಸ್ಥಳ ಪೊಲೀಸರು ನಾಡ್ದು ಬತ್ತದು ಬಂಗಾರ ಸ್ವಾಧೀನೋಗ್ದೆ ತೊಂದಿರು. ಬೆಂಗಳೂರದ ಶ್ರೀಮತಿ ಹೇಮಾ ಪನ್ಪನಾರಿನ 8 ಗ್ರಾಂ ತೂಕದ ಬಂಗಾರನ ಬೆಳ್ತಂಗಡಿ ತಾಲೂಕು ಆಸ್ಪತ್ರೆಡು ಕಂಡದ್ನ ವರ್ಷ ಪನ್ಪನ ಜವಂದಿ ಜೈಲು ಸೇರ್ದಾಳು. ಸೀಕ್ ದಕ್ಲನಂಚ ಆಸ್ಪತ್ರೆಗೆ போது ಬಂಗಾರ ಪದ್ದೆ ಕಂಡದು ಸಿಲಿಕಾನ್ ಸಿಟಿ ಸೇರಿದನ ಕಳವೆ ದಿನ ಧರ್ಮಸ್ಥಳ ಪೊಲೀಸರು ನಾಡ್ದು ಬತ್ತದು ಬಂಗಾರ ಸ್ವಾಧೀನೋಗ್ದೆ ತೊಂದಿರು. ಬೆಳ್ತಂಗಡಿ ತಾಲೂಕು ಆಸ್ಪತ್ರೆಗೆ ಮರ್ದಗಂದು ಬೆಂಗಳೂರದ ಶ್ರೀಮತಿ ಹೇಮ ಕುಟುಂಬದೊಟ್ಟಿಗೂ ಬಸದಿತ್ತದು. ಅರಡೈತನ 8 ಗ್ರಾಂ ತೂಕದ ರಡ್ಡು ಪಕ್ಕದ ಬಂಗಾರದ ಕರಿಯಣಿ ಬೊಕ್ಕ ₹6000 ಕಾಸಿತ್ತಿನ ಚಿರವನು ಮರ್ದಗ ಪೋಯಿನ ಪೊರ್ತುಡು ಕಂಡದ್ನ ಬಗೆಟ್ಟು ಧರ್ಮಸ್ಥಳ ಪೊಲೀಸ್ ಸ್ಟೇಷನ್ಗೆ ಕೇಸ್ ಕೊಡ್ದಿತ್ತೇರು. ತನಿಖೆ ನಡಪಾಯಿನ ಪೊಲೀಸರು ಆರೋಪಿ ಬಂಟ್ವಾಳದ ಆರೋಪಿ ಜವಂದಿ 26 ವರ್ಷದ ವರ್ಷ ಪನ್ಪನಾಲು ಬೆಂಗಳೂರು ಉಪ್ಪುನ ಬಗೆಟ್ಟು ನಿಘಂಟದ ಮಾಹಿತಿ ತಂದು ಕಂಡದ್ನ 55 ಗ್ರಾಂ ಬಂಗಾರ ಪದ್ದೆಯನ್ನು ಸ್ವಾಧೀನೋದೆ ತೊಂದಿರು. ಆಳೆನ್ನು ಬೆಳ್ತಂಗಡಿ ಕೋರ್ಟ್ಗೂ ಹಾಜರು ಮಲ್ತಿತ್ತದು 14 ದಿನ ನ್ಯಾಯಾಂಗ ಬಂಧನ ಪಾಡದುಂಡು. ಕರೆನ 5 ತಿಂಗಳೊಡದು ವಿಶೇಷ ಕರ್ತವ್ಯಡುಪುನ ಧರ್ಮಸ್ಥಳ ಸಬ್ ಇನ್ಸ್ಪೆಕ್ಟರ್ ಅನಿಲ್ ಕುಮಾರ್ ರೇನ ವಿಶೇಷ ಕೂಟ ಬೆಂಗಳೂರು ಆಳೆನು ಪತ್ತದುಂಡು. ಬಂಗಾರದ ಅಂದಾಜು ಬೆಲೆ ₹2.5 ಲಕ್ಷ ಆದುಂಡು. ಕಂಡದ್ ನೆಡ್ದು ಬೊಕ್ಕ ಕಳ್ವೆದಿ ದುಬಾಯಿಗೆ ಪೋಯರೆ ತಯಾರದಿತ್ತಾಳು. ಜಾಲಿ ಬದುಕುಗಾದು ಕಂಡೆರೆ ಶುರು ಮಲ್ತಿತ್ತಾಳು. ಆರೋಪಿ ವರ್ಷನ ಡಿಸೆಂಬರ್ 17 ದುಬೈಗೆ ಬೇಲೆ ಕಡಪುಡಿಯರೆ ಇಲ್ಲದಕ್ಲು ವೀಸಾ ಮಲ್ತಿತ್ತೇರು. ಇತ್ತೆ ಕಂಡದು ದುಬೈದ ಬದಲು ಜೈಲು ಸೇರುನಂಚ ಆತಂಡು. ಬಂಟ್ವಾಳ ತಾಲೂಕುದ ನರಿಕೊಂಬು ಗ್ರಾಮದ ಗ್ರಾಮದೈವ ನಾಲ್ಕೈತಾಯ ದೈವದ ಬಂಡಾರದಿಲ್ಲು ಪ್ರತಿಷ್ಠಿತ ಬಿರುವೇರೆ ಮನೆತನ ಸುವರ್ಣ ಕುಟುಂಬದ ಕೆದ್ದೇಲು ಗುತ್ತು ಇಲ್ಲಡು ಅಷ್ಟಮಂಗಲ ಪ್ರಶ್ನೆ ಚಿಂತನೆ ನಡಪಾದಿರು. ಪ್ರಶ್ನೆ ಚಿಂತನೆ ತೆರೆದು ಬತ್ತಿನಂಚ ಪಾಂಡಿ ಪೂಜಾರಿ ಪರಂಪರೆದ ಕುಟುಂಬದ ಹಿರಿಯರ್ನ ಕಾಲದ ವೈದ್ಯತಂತ್ರ ಮಂತ್ರ ವಿಧಿಕ್ಲೆಗೆ ಸಂಬಂಧಪಟ್ಟನ
ತಾರಿದ ಓಲಿ ಗ್ರಂಥ ಬೊಕ ಗೆಜ್ಜೆ ಕತ್ತಿ ತಿಕ್ಕದಡು. ಬಂಟ್ವಾಳ ತಾಲೂಕುದ ನರಿಕೊಂಬು ಗ್ರಾಮ ದೈವ ನಾಲ್ಕೈತಾಯ ದೈವದ ಭಂಡಾರದಲ್ಲಿ ಪ್ರತಿಷ್ಠಿತ ಬಿರುವೆರೆ ಮನೆತನ ಸುವರ್ಣ ಕುಟುಂಬದ ಕೆದ್ದೆಲ್ ಗುತ್ತು ಇಲ್ಲಡ್ ಅಷ್ಟಮಂಗಲ ಪ್ರಶ್ನೆ ಚಿಂತನೆ ನಡಪಾದಿರು. ಪ್ರಶ್ನೆ ಚಿಂತನೆಡೆ ತೆರೆದು ಬತ್ತನಂಚ ಪಾಂಡಿ ಪೂಜಾರಿ ಪರಂಪರೆದ ಕುಟುಂಬದ ಹಿರಿಯರ್ನ ಕಾಲದ ವೈದ್ಯ ತಂತ್ರ ಮಂತ್ರ ವಿಧಿಕ್ಲೆಗೆ ಸಂಬಂಧಪಟ್ಟನ ತಾರಿದ ಓಲಿ ಗ್ರಂಥ ಬೊಕ ಗೆಜ್ಜೆ ಕತ್ತಿ ತಿಕ್ಕದಲು. ಈ ತಾರಿದ ಓಲಿ ಗ್ರಂಥಡು ಪಿರಾಕದಕ್ಲು ವೈದ್ಯ ಕ್ರಮದ ಒಟ್ಟುಗು ಆರಾಧನೆ ಮಲ್ತೊಂದಿತ್ತಿನ ಭದ್ರಕಾಳಿ ವೀರಭದ್ರ ಆರಾಧನೆದ ಮಾಹಿತಿಲ ತೋಜಿದನು. ಒಂದು ಕನ್ನಡ ಲಿಪಿಟಿ ಇತ್ತಿನ ಪಿರಾಕದ ಮರ್ದದ ವೈದ್ಯ ಕ್ರಮ ತಂತ್ರ ಆಗಮಶಾಸ್ತ್ರಗಳಿಗೆ ಸಂಬಂಧಪಟ್ಟಿನ ಅಪರೂಪದ ಓಲೆಗರಿ ಆದಿಪ್ಪುಡು. ಒಂದೇದ ಒಟ್ಟುಗು ತಿಗದ್ನ ಗೆಜ್ಜೆ ಕತ್ತಿ ಚರಿತ್ರೆಗ್ ಸಂಬಂಧ ಮಹತ್ವ ಪಡೆತನೆಂದು ಗ್ರಂಥ ಜಮೆ ಮಲ್ತುದೀನ ಕೊರಗಪ ಪೂಜಾರಿ ಕೆದ್ದೇಲ್ ಗುತ್ತು ಮಾಹಿತಿ ಕೊರನ ಬಗೆಟ್ ವರದಿ ಆತಂಡು. ಏತೋ ಜನಕ್ಕೂ ನಾಯಿ ಪುಚ್ಚೆಂಡ ಆಂಡ್ ಮುಲ್ಕಿಗಿತ್ತೆ ಯುನೈಟೆಡ್ ಕಿಂಗ್ಡಮ್ ಇಂಗ್ಲೆಂಡ್ ದ ರಾಣಿನ ಅರಂತಲ್ದ ಸಾಂಕಂದ ನಾಯಿ ವೆಲ್ಶ್ ಕೋರ್ಗಿದ ಜಾತಿ ಬೈದಡು. 1.5 ಲಕ್ಷ ರೂಪಾಯಿ ಬಿಲೆತ ವೆಲ್ಶ್ ಕೋರ್ಗಿದ ಬಗೆಟ್ ಒಂಜು ವರದಿ. ಏತೋ ಜನಕ್ಕೆ ನಾಯಿ ಪುಚ್ಚೆಂಡ ಆಂಡ್ ಭಾರಿ ಪ್ರೀತಿ. ನನ್ನ ಕೆಲವರಿಗೆ ಅವೇನ್ ತೂಂಡ ಆಪುಜಿ, ಕೆಲವರಿಗೆ ಭಾರಿ ಕ್ರಯದ ನಾಯಿ ಸಾಂಕುನ ಪ್ರತಿಷ್ಠೆ ತೋಜಾವನ ಆಶೆ. ನನ್ನ ಕೆಲವು ಜನಕ್ಕೂ 2 ಇಜ್ಜೊಂದಿನ ಅಪರೂಪದ ನಾಯಿ ಸಾಂಕುನ ಆಸೆ. ಒಂದು ಮಾತ ದಾಯ ಪೀಠಿಕೆ ಗೊತ್ತಾಂಡೆ ಮುಲ್ಕಿಗಿತ್ತೆ ಯುನೈಟೆಡ್ ಕಿಂಗ್ಡಮ್ ಇಂಗ್ಲೆಂಡ್ ದ ರಾಣಿನ ಅರಂತಲ್ದ ಸಾಂಕಂದ ನಾಯಿ ವೆಲ್ಶ್ ಕೋರ್ಗಿದ ಜಾತಿ ಬೈದನು. ಬೊಗ್ಗಿ ಕಿನ್ನಿದಿದ್ದು 45 ದಿನ ಕರಿದಿನ ಈ ಕಿನ್ನಿ ಒಂದು ಆದುಂಡು. ವಿದೇಶೋಡ್ದು ವೆಲ್ಶ್ ಕೋರ್ಗಿನ ತರ್ಪುಡ ಆದು ವಿಮಾನಡು ಡಿಲ್ಲಿಡೆ ಆದು ಊರ್ದ ರಾಯಲ್ ಪೆಟ್ ಶಾಪ್ ದ ಪುದರ್ಡ್ ತರ್ಪುಡಾದಿರು. ಒಂದಿತ ಬಿಲೆ 1.5 ಲಕ್ಷ ರೂಪಾಯಿಗೆ ವೆಲ್ಶ್ ಕೋರ್ಗಿ ಆಣ್ಬೊಕ್ಕ ಪುಣ್ಯಕ್ ನಿನ್ನಿನ ಅನಿತಾ ಸೋನ್ಸ್ ಪನ್ಪನಾರಿಗೆ ರಾಯಲ್ ಪೆಟ್ ಅಂಗಡಿದಕ್ಲು ಕೊಡ್ತೇರು. ಬುದ್ಧಿದ ನಾಯ್ಲೆಡ್ ಒಂದೇಕ 11ನೇ ಸ್ಥಾನ ಐತದು. 2ನೇ ರಾಣಿ ಎಲಿಜಬೆತ್ ಈ ಜಾತಿದ ನಾಯಿನ ಎಲ್ಪ ವರ್ಷಲೆಡ್ 30 ಹೆಚ್ಚ ಸಾಂಕದೇರು. ಬ್ರಿಟನ್ ವೆಲ್ಶ್ ಕೋರ್ಗಿಗೆ ಭಾರಿ ಬೇಡಿಕೆ ಉಂಡು. ಅಂಡ್ ಐತ ಸಂತಾನ ಕಮ್ಮಿ ಆವೊಂದುಂಡು. ಸುಮಾರು ದೇಶಲೆಡ್ ಪಾಕ ನಾಯ್ಲಿನ ಒಟ್ಟು ಸೇರಾದು ಒಂಜಿ ದಿನ ದೋಸ್ತಿ ಸಮ್ಮೇಳನ ನಡಪಾವನ ಕ್ರಮ ಉಂಡು. ಅಮೆರಿಕನ್ ಕೆನ್ ಕ್ಲಬ್ ಉಡ್ದು 2020 ಭಾರಿ ಬುದ್ಧಿಯಂತೆ ಪನ್ಪನ ಬಿರ್ದನ್ ವೆಲ್ಶ್ ಕೋರ್ಗಿ ಪಡೆತಂದೆ. ಸಂಕ್ರಾಂತಿ ಬೊಕ್ಕ ಬಜ್ಜಿಗೆ ಎಡ್ಡೆ ಬಿಲೆ ಬರು ಬುಲೆಗಾರೆ ಗಾಳಿ ಸುದ್ದಿಗೆ ಅತ್ತಂಡ ಖಾಸಾಗಿ ಬೇರದಕ್ಲು ಪೋಡಿಪಾವನಿಗೆ ಕೆಬಿ ಕೊರಡೆ ಎಂದು ಕ್ಯಾಂಪ್ಕೋ ಸಂಸ್ಥೆ ಬಜ್ಜೆ ಬುಲೆಗಾರರಿಗೆ ಸಲಹೆ ಕೊಡ್ತು. ಸಂಕ್ರಾಂತಿ ಬೊಕ್ಕ ಬಜ್ಜಿಗೆ ಎಡ್ಡೆ ಬಿಲೆ ಬರು ಬುಲೆಗಾರೆ ಗಾಳಿ ಸುದ್ದಿಗೆ ಅತ್ತಂಡ ಖಾಸಾಗಿ ಬೇರದಕ್ಲು ಪೋಡಿಪಾವನಿಗೆ ಕೆಬಿ ಕೊರಡೆ ಎಂದು ಕ್ಯಾಂಪ್ಕೋ ಸಂಸ್ಥೆ ಬಜ್ಜೆ ಬುಲೆಗಾರರಿಗೆ ಸಲಹೆ ಕೊಡ್ತುಂಡು. ಉತ್ತರ ಭಾರತದ ಕೆಲವು ರಾಜ್ಯಲಿನ ಓಟು ಬೊಕ್ಕ ಭಾರಿ ಚಳಿಡ್ದಾದ ಬಜ್ಜಿ ಮಾರ್ಕೆಟ್ ಲಕ್ಕದುಂತೆರ ಸಾಧ್ಯ ಆತಜಿ. ಆಂಡ ಕರಿನ 2 ದಿನೊಟ್ಟು ಕೆಂಪು ಬಜ್ಜೆ ಬಿಲೆ ಏರೊಂದಿತ್ತದು. ಸಂಕ್ರಾಂತಿ ಬೊಕ್ಕ ಚಾಲಿ ಬಜ್ಜೆಗಳ ಬೇಡಿಕೆ ಹೆಚ್ಚಾಯರ ಉಂಡೊಂದು ಕ್ಯಾಂಪ್ಕೋ ಗುರ್ಕಾರ್ಯರು ಕಿಶೋರ್ ಕುಮಾರ್ ಕೊಡ್ಗಿ ತಿರಿಪಾದೇರು. ಚಳಿಗಾಲಡು ಒಟ್ಟು ಮಲ್ತು ದೀಪನ ಸಮಸ್ಯೆ ಎದುರಾಪು ನಡೆದವರ ಸಾಮಾನ್ಯವಾದ ಪಾನ್ ಮಸಾಲ ಕಂಪೆನಿಲು ಇಡೀ ಸಾಮರ್ಥ್ಯಕೆಡು ಉತ್ಪತ್ತಿ ಮಲ್ಪುಜಿರು. ಅಂಚಾದ ಅಪಗ ಬಜ್ಜೆಗೆ ಬೇಡಿಕೆ ಕಮ್ಮಿ ಆಪುಡು. ಒಂದು ಕರಾವಳಿದ ಚಾಲಿ ಬಜ್ಜೆ ಮಾರ್ಕೆಟ್ ಮಿತ್ತು ಪರಿಣಾಮ ಬೂರುಡು. ಕೆಂಪು ಬಜ್ಜೆಗೆ ಇತ್ತೆ ಉತ್ತರ ಭಾರತದ ಬೇರದ ಕಳೆದು ಎಡ್ಡೆ ಕಾಯಿಸಿ ಇತ್ತದೆ. 2 ದಿನೋಡ್ದು ಮಿತ್ತು ಬರೋಂದುಂಡು. ಕರಿನ 2 ತಿಂಗಳು ದೆಚ್ಚ ಕಾಲ ಚಾಲಿ ಬಜ್ಜೆ ಉತ್ತರ ಭಾರತಕ್ಕೂ ಮಲ್ಲ ಮಟ್ಟಿಡು ಪೋತುಜಿ. ಅಂಚಾದ ಅವಳು ಚಾಲಿ ಬಜ್ಜೆ ಒಟ್ಟು ಮಲ್ತು ದಿನವು ಭಾರಿ ಕಮ್ಮಿಯುಂಡು. ರೈತರು ಸುದ್ದಿಗು ಬುಕ್ಕ ಬೇರದಕ್ಲು ಪೊಡಿಪಾವನಿக்கு ಗುಮನ ಕುರುಡುಂದಿಜ್ಜಿ ಕಾಸು ಏತ ಅಗತ್ಯ ಬೂರುಂಡ ಆತೆ ಬಜ್ಜಿ ಮಾರ್ದು ಬಜ್ಜಿ ಮಾರ್ಕೆಟ್ ಗೆಲ್ಮೆನದ ಲಾಭ ದೆತೊನಲಿಂದು ಕಿಶೋರ್ ಕುಮಾರ್ ಕೊಡ್ಗಿ ತಿರಿಪಾದಿರು. ಇಡಗಿರಿತ ನಮ್ಮ ಕುಡ್ಲ ಅಥಳು ವಾರ್ತೆಲು ಮುಗಿಂಡು ನನ್ನ ಲಾತು ಸುದ್ದಿ ಬಕ ಮನರಂಜನೆಗೆ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೊಲ್ಮೇಲೆ.